ಫ್ರೆಂಡ್ಸ್ ನಮಸ್ಕಾರ ಇಂಚೋಳ್ರು ಮಾತೆಲ್ಲ ತುಲೆ ಇನಿ ನಾನು ATM ಬರ್ತದೆ ಯೂಟ್ಯೂಬ್ದ ಪೇಮೆಂಟ್ ತೆಪ್ಪಿರ ಪಂಡ ಯೂಟ್ಯೂಬ್ಡು ಚೂರು ಪೇಮೆಂಟ್ ಬರ್ತದೆ ಐನ್ ತೆಪ್ಪಿರತ್ತೆ ATM ಪೋಂದಿಲ್ಲ ಸೊ ಒಂದು ಜಾಸ್ತಿ ತೆಪ್ಪಿರಜ್ಜಿ ಒಂಚೂರು ತೆಪ್ಪಣೆ ಕಾಸು ಖರ್ಚಿಗೆ ಒಟ್ಟಿಗೆ ಬಂಗ್ಲಾ ಮಮ್ಮಿಲ ಉಳ್ಳೇರು ಪಂಡ ಇಂಕ್ಲೈತೆ ATM ಲೈಕ್ ಹೋದು ಮಮ್ಮಿದ ಬಂದ್ಪಣೆ ಪೇಮೆಂಟ್ ತೆಪ್ಪಿರೋಸ್ಕರ ಸೊ ಆಗ್ಲೈತೆ ಭಯಂಕರ ಒಂಜಿ ಇಂಟ್ರೆಸ್ಟ್ ಉಳ್ಳೇರು ಸೊ ಇತ್ತ ಇಂಕಲ ATM ಉಲಾಯಿ ಪೋಂದಿಲ್ಲ ಕಾಸು ತೆಪ್ಪಿರ ಪಂಡ ಸಿಕ್ಕಾಪಟ್ಟೆ ತೆಪ್ಪಿರದಲ್ಲಜ್ಜಿ ಇನ್ನು ಖರ್ಚಿಗೆ ಚೂರು ಕಾಸು ಕೂಡ ಇರ್ತದೆ ಸೊ ಐನ ಇಂಕಲ ವಿಡ್ರಾಲ್ ಮಾಡ್ತದಿಲ್ಲ ಯೂಟ್ಯೂಬ್ದು ಕಾಸು ಪುಣ್ಯ ಪಂಡ ಸಿಕ್ಕಾಪಟ್ಟೆ ಒಂಜಿ ಖುಷಿತ ವಿಷಯ ಅದೇ ಪಂಡ ನಮ್ಮ ವರ್ಷ ಪೂರ್ತಿ ಬೇಲೆ ಮಲ್ಪೋದ ಯೂಟ್ಯೂಬ್ ಪಂಡ ವೀಡಿಯೋಸ್ ಪೂರ ಬರ್ದು ಕಷ್ಟ ಬರ್ಬೋದ ಅಪ್ಪ ಐನ ಪ್ರತಿಫಲ ಬಾದ್ ನಮಕ್ ಯೂಟ್ಯೂಬ್ ಪೇಮೆಂಟ್ ಕೋರ್ನಾಗೊಂಡದ ಸಿಕ್ಕಾಪಟ್ಟೆ ಖುಷಿ ಆಗುಂಡು ಪಂಡ ಖುಷಿನ್ ಪಂಡ ಅವು ಪಣಿರಾಪ್ಜಿ ಆ ಒಂಜಿ ಖುಷಿ ಸೊ ಇತ್ತ ಇಂಕಲ ವಿಡ್ರಾಲ್ ಮಂತದಿಲ್ಲ ಅದೇ ಸಿಕ್ಕಾಪಟ್ಟೆ ಇಂಟ್ರೆಸ್ಟ್ ಉಳ್ಳೇರಾಗ್ಲೆ ಖಾತಾ ಒಂದಲ್ಲೇ ಇರುತ್ತೆ ಮೂಜಿ ರೆಡ್ ಜನ ಅದು ಬಂಗು ಇದೇ ಪೇಮೆಂಟ್ ಇದ್ರೆ ಬಂದದ ಪೇಮೆಂಟ್ ಇದ್ರೆ ರೆಡಿ ಆದಿಲ್ಲ ಆಗ್ಲೇ ಕೊರೊಂದಿಲ್ಲ ಐತೆ ATM ಕಾರ್ಡ್ ಅಲ್ಲೇ ATM ಎಲ್ಲ ಇಡಿ ಆಲ್ರೆಡಿ ಜನಕ್ಕುಳ್ಳೇರು ಸೊ ಎಂಕ್ಳದ ಪಿರಿಯಡ್ ಖಾತಾ ಹೋಗಿಲ್ಲ ATM ಕಾರ್ಡ್ ಬಂಗ್ ಪತ್ತೊಂದಿಲ್ಲ ಹಾಗಾಗಿ ಭಯಂಕರ ಇಂಟ್ರೆಸ್ಟ್ ಉಂಟು ಬಂಗ ಆಯ್ತು ಮಾಡಿಸಿ ಪೇಮೆಂಟ್ ತೆಪ್ಪಿರ ರೆಡಿ ಆದಿಲ್ಲ ಇತ್ತಲೆ ATM ದೊಳಗೆ ಫೋನ್ ಎಂಟ್ರಿ ಕೊರೊಂದಿಲ್ಲ ಪೇಮೆಂಟ್ ತೆಪ್ಪಿರತಲೆ ಭಯಂಕರ ಇಂಟ್ರೆಸ್ಟ್ ಉಳ್ಳೇರು ತುಲೆ ಬಂಗಿತ್ತೆ ಪಾಡೊಂದಿಲ್ಲ ನನ್ನ ಪಿನ್ ಗೊತ್ತಲೆ ಕ್ಯಾಶ್ ವಿಡ್ರಾಲ್ ಆಗ್ಲಿಗೆ ಟ್ರೈನಿಂಗ್ ಬರೋದಿಲ್ಲ ಫೈನಲ್ ಆದ ಇಂಕ್ಲ ಪೇಮೆಂಟ್ ಬರ್ತಿನಿತ್ತೆ 3000 ರೂಪಾಯಿ ಬರ್ಪನ್ ದೆಪ್ಪ ದಿಪ್ ಬಂಗಳೂರು ವಾ ಬಂಗೋ ತಗೋದಿಲ್ಲ ಪೇಮೆಂಟ್ ಯೂಟ್ಯೂಬ್ ಪೇಮೆಂಟ್ ಅವನಿಗೆ ಪೈಸೆ ಏತುಗ ಇಂಜಾಯ್ ಥೋಡೆ ಫ್ರೆಂಡ್ಸ್ ಇಚ್ಛೆ ಯೂಟ್ಯೂಬ್ ಪೇಮೆಂಟ್ ಎಂಕ್ಲಿಗೆ ಇದು ತೆಪ್ಸೈತೆ ಖರ್ಚಿಗೆ ತಕ್ಕ ಓಕೆನಾ ಫ್ರೆಂಡ್ಸ್ ಫೈನಲ್ ಆದ ಎಂಕಲ ಪೇಮೆಂಟ್ ಬಿಡೋಳ ಅಂತ 3000 ಸೊ ಏನ್ ಪನ್ಪಣದಾಯ್ತದ ಪಂಡ ಮೇಹನತ್ ಮನ್ಪಳೆ ಪಂಡ ಸಿಕ್ಕಾಪಟ್ಟೆ ಕಷ್ಟಪಡ್ಲೆ ಒಂಜಿ ದಿನ ಐನ ಪ್ರತಿಫಲ ತಿಕ್ಕೊಂಡು ಪಂಡ ಪ್ರತಿ ಊರಿ ಆಗ್ಲ ಸೊ ಇನ್ನಿತುಲೆ ತುಲೆ ಅಂಕ್ಲ ತುಲೆ 3000 ರೂಪಾಯಿ ಬಿಡೋಳು ಅಂತ ಪಂಡ ಇಟ್ಟು ಅಮೌಂಟ್ ಜಾಸ್ತಿ ಬರ್ತದ ಸೊ ಎಂಕ್ಲಿಗೆ ಏತು ಬೋಡ ಆತ ಮಾತ್ರ ಇನ್ನಿದು ಎತ್ತದ ವಿಡ್ರಾಲ್ ಮಂತ್ರ ಪಂಡ ಖರ್ಚಿಗೋಸ್ಕರ ಮಾತ್ರ ಸೊ ಒಂದೊಂದು ಸಿಕ್ಕಾಪಟ್ಟೆ ಒಂಜಿ ಖುಷಿತ ವಿಷಯ ಅದಾಯ ಪಂಡ ಅದ್ಲೆ ನಮ್ಮ ಮೊಬೈಲ್ ಯೂಸ್ ಮಲ್ತದೆ ಈ ರೀತಿದ ಕಂಟೆಂಟ್ ಬರೋ ಕ್ರಿಯೇಟ್ ಮಲ್ತದೆ ನಮಗೂ ಪೇಮೆಂಟ್ ಬರ್ಪಡದ ಅವು ಸಿಕ್ಕಾಪಟ್ಟೆ ಒಂಜಿ ಖುಷಿ ಕೊರ್ಪಡು ಪಟ ಈ ಒಂಜಿ ಕೆಲಸ ಓಕೆನಾ ಬಾಯ್ ಈ ಒಂಜಿ ವಿಡಿಯೋ ಇಷ್ಟ ಆದ್ರೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ.